Tulunadu ದೈವದೇವರಿಗೆ ಮೂಲ ತುಯ್ಯಂದಂಡ ಅಡಕದ ಪೂ, ತೋಟದ ಪಾಲೆ, ಕೂಚದ ನೀರು, ಓಲ್ಲ ಬೊಕ್ಕ ಬತ್ತನ ಅಲವುದ ಕಡ್ಸಲೆ. ಇಂಚಿತ್ತಿನ ನಿಲೆಟ್ಟು ಇತ್ತೆ ದೈವದ ಕೊಡಿಯಡಿಟ್ಟು ಬೋಡು ಬೋಡು ಆಪನಂಚಿತ್ತನ ಬಳ್ಳಿ ಬಂಗಾರ ದಿಪ್ಪು ಬೇತೆ ಬೇತೆ ರೀತಿದ ಸೊತ್ತುಲೆಡು ದೈವಳು ತನ್ನ ಕಾರ್ಣಿಕದ ಪೊಲಬುಲಿನ ತೆರಿಪಾದ ಬಾರಿ ಶ್ರೀಮಂತಿಕೆನ ಮೆರೆಪುನ ತೋಪ ಈ ಬಾಲ ಭಂಡಾರ ಬಂಡದ. ಬಾಲ ಭಂಡಾರ ಬಂಡ ತೀರು ಪಂಡ್ಲೆಕ್ಕನೆ ನಮ್ಮ ಪೂರ್ವ ಹಿರಿಯ ಹಾಕ್ಲೆ ಕಾಲಡ್ ಒಂಜಿ ಬಾಲ್ ಭಂಡಾರ ಬಂಡ ಒಂಜಿ ಧೂಪದ ಬಟ್ಟಾಲು, ಒಂಜಿ ಕೂಚಿ, ಒಂಜಿ ಅಲವದ ಕಟ್ಸಾಲೆ. ಪ್ರಾಮುಖ್ಯವಾದ ನಂಗೆ ಮಂಚಾವು, ಮನೆ ಮಂಚಾವು, ಮಂಚಾವನ್ನೇ ಪ್ರತಿಷ್ಠೆ ಮಲ್ಪುನ ಬೊಕ್ಕವಲ ಪ್ರತಿ ಮಂಚಾವಡೆ ದೈವ ಪ್ರತಿಷ್ಠೆ ಆಯೆ ಪನ್ಪಿನ. ಕಾಲಕ್ರಮೇಣ ನೀರು ಪನ್ಲೆಕ್ಕನೆ ಎಂಕ್ಲ ದೈವ ಎಡ್ಡೆಪ್ಪೋಡು, ಎಂಕ್ಲ ಬೊರ್ಲಾವಡು ಪನ್ಪಿನ ಒಂಜಿ ಉದ್ದೇಶ ದೀದಿಲ್ಲ. ಐಕ್ ಬೋರ್ಡ್ ಬೋರ್ಡ್ ಆಪಿನ ಬಂಗಾರದ ಕಡ್ಸಲೆಪ್ಪು, ಬೊಲ್ಲಿದ ಕಡ್ಸಲೆಪ್ಪು, ಮುಗಮೂರ್ತಿಪ್ಪು, ಬೇತೆ ಬೇತ ಎಂಕ್ಲ ದೈವ ಪೊರ್ಲು ಮಲ್ಪೊಡು ಅನ್ಪಿನ ಉದ್ದೇಶಡು ಮಾತೆರ್ಲ ಮಲ್ತೊಂಡೆ. ಅಂಚಾದ ಪುನಗ ಬಾಲ್ ಬಂಡೋರ್ಗೆ ಮಸ್ತ್ ದೈವದ ಒಂಜಿ ಒಂಜಿ ಬಂಡಿದ ಸ್ವರೂಪ ಇಂಚಪ್ಪುಂಡು, ಆ ಪಂಜಿದನ, ಕುದುರೆದನ, ಪಿಲಿತ್ತನ ಸ್ವರೂಪ, ಐನು ಬೇತೆ ಬೇತೆ ಬೊಲ್ಲಿದನ, ಕಂಚಿದನ ಮಾತ ಮಲ್ತದು ಮಂಚಾವಡು ದೀಪುನಂಚಿನ ಕಾಮ ಮಾತ ಮಾತ ಬೊಕ್ಕ ಬೊಲ್ಲಿದ ಕಡ್ಸಲೆ, ಬಂಗಾರದ ಕಡ್ಸಲೆ, ಅಲವದ ಕಡ್ಸಲೆ ಇತ್ತಿಲ್ಲಕ್ಕನೆ. ಅಲವದ ಕಡ್ಸಲೆ ಪಂದೆ ಓಲ ನಂಗೆ ಇಜ್ಜಿ. ಅಂಚಿನ ಪೂರ ಮಾತ ಸೇರ್ದಾನಾಗ ಒಂಜಿ ಬಾಲ್ ಭಂಡಾರಂದ ಆಪುಂಡು. ಒಂಜಿ ಕಡೆಟ್ ಮಂಚಾವಡ ದೀಪಿನ, ಒಂಜಿ ಕಡೆಟ್ ಬಂಡಾರದ ಪೆಟ್ಟಿಗಡ್ ದೀಪಿನ ಬೇತೆನೆ ಸೊತ್ತುಲು ಪನ್ಪಿನ ದೈವ ಗಿತ್ತಿನ ಮಾತವು ಇಂದು ಮಾತ ಸೇರ್ನಾಗ ಬಾಲ್ ಭಂಡಾರಂದ ಆಪುಂಡು. ಆಂಡ ನಮ್ಮ ಭಂಡಾರ ಜಪ್ಪುನ ಬೋಪುನ ಈ ನಮ್ಮ ಇಂಚಿನ ಪನ್ಪೇರ ಐಕ್ ಪಲ್ಲೆಂಕಿ ಪಲ್ಲೆಂಕಿಡು ನಮ್ಮ ಇಂಚ ಕೊಣಪ್ಪ ಅವೇನು ಓಲ್ ದೀಪ, ಬಂಡಾರ ಓಲ್ ದೀಪ ಐನ್ ಪ್ರತ್ಯೇಕ ಪ್ರತ್ಯೇಕ ಬೇತೆ ಬೇತೆ ವ್ಯವಸ್ಥೆ ವ್ಯವಸ್ಥೆ ಉಪ್ಪುಂಡು. ಅಂಚ ಮಂಚಾವಡ ದೀಪಿನ ಒಂಜಿ ವಸ್ತುಲು ಐನು ನಮ್ಮ ಹೆಚ್ಚು ಕಡಿಮೆ ನಮ್ಮ ಪಲ್ಲೆಂಕಿಡು ದೀದೆ ತುಂಬೊಂದು ಬರ್ಪ ತುಂಬೊಂದು ಬರ್ಪುನ ಅಂಚಿನ ಮೆರವಣಿಗೆ ಬರ್ಪುನ ಅಂಚಿನ ವ್ಯವಸ್ಥೆಯಲ್ಲಿ ಬಾಲ ಬಂಡಾರ ಜಪ್ಪುನಾಗ ನಮ್ಮ ಮಲ್ಪ ದೈವಳು ನಂಗೆ ಬಾಳ್ವಿಕೆಯನ್ನು ಕೊರ್ದು ಅಂದು ದೈವದ ಒಂಜಿ ವಿಶೇಷವಾದ ಕಟ್ಟು ಪರಂಪರೆಲೇನು ನಮ್ಮ ಬಾಳ್ವಿಕೆದ ಆದ್ಯಂತ್ಯವರೆ ಮುಟ್ಟೋ ಆತ ಮಾತ್ರ ತಂದೆ ಈ ಸೂರ್ಯಚಂದ್ರಾದಿ ಕಾಲವರೆ ಮುಟ್ಟೋಗಲ್ಲ ಈ ದೈವಳ್ಳ ಉತ್ಸವ ನಡಪೊಡು ಪಣಪುನ ಕಟ್ಟು ಪರಂಪರೆ ನಮ್ಮ ಶ್ರದ್ಧೆಡು ದೈವಗೂ ಕೊರ್ನಂಚಿತ್ತನ ಸೊತ್ತುಲಿಡ್ದಲ ಆ ದೈವಳ್ಳ ಪೂ ಪೂಜನೆಗೆ ಬೋಡಾಪಿನ ಅಗತ್ಯದ ಸೊತ್ತುಲಲ್ಲ ಒಂದು ದೈವದ ದೈವದ ಭಂಡಾರ ಮುಖ್ಯವಾಯಿನ ಮುಖ್ಯ ಮೂಲದ ಓ ಅಗತ್ಯವೋ ಅಗತ್ಯ ಅವಿಜ್ಜಂದೆ ಆಪುನೇ ಆಪುನೇ ಇಜ್ಜಿ ಕರಿವುನ ವಿಜ್ಜಿ ಆಪುಜಿ ಒಂದು ಸೊತ್ತುಲು ದೈವಳ್ಳ ಬಾಲ್ ಬಾಲ್ ಭಂಡಾರ ಐಟು ಅಂತ ಇತ್ತೆ ಹೆಚ್ಚಿಗೆ ಸೇರ್ಪಡೆ ಪರಿವರ್ತನೆ ಹೆಚ್ಚಿಗೆ ಸೇರ್ಪಡೆ ಪೂರ ಬಾಲ ಭಂಡಾರಡು ಸೇರ್ತದೆ ಸೇರ್ದುಂಡು. ಇತ್ತೆ ಅಂಚುತ್ತಿನ ಬಾಲ ಭಂಡಾರನು ಒಂಜಿ ರಾಜ್ಯದ ದೈವನು ನಮ್ಮ ತೊಂಡಂದಂಡ ಅವು ದೀಪುನಂಚಿತ್ತನ ವ್ಯವಸ್ಥೆ ಅವನು ಬಾಲ್ ಭಂಡಾರನ ದೀಪುನ ಆಯ್ತಿನ ಒಂಜಿ ಧರ್ಮ ಚಾವಡಿ ಇಪ್ಪುಂಡು. ಧರ್ಮ ಚಾವಡಿಡೇ ದೇವಡು ಬಾಲ್ ಭಂಡಾರಂದಿ ತೇರು ಪನ್ಪರ್ ಪ್ರಾಮುಖ್ಯವಾಯಿನ ನಮ್ಮ ದೈವದ ಆರಾಧನೆಗೆ ಬಡಿಪುನ ಇರ್ನ ಕೂಚಿ ಅದುಪ್ಪು, ಅಲವದ ಕಡ್ಸಲೆ ಅದುಪ್ಪು, ಮಣಿ ಅದುಪ್ಪು, ಧೂಪದ ಬಟ್ಟಾಳಾಪ್ತು ಈತ ವಸ್ತು ಮಂಚಾವದಲ್ಪನೆ ಉಪ್ಪು ಪನ್ಪಿನ ಕ್ರಮ ಕ್ರಮ. ಬಾಕಿದ ವಸ್ತುಲೇನಿತ್ತೆ ಬಂಗಾರದ ಮುಗನ್ನು ಮಾತೆಲ್ಲ ಮಂಚಾವಡ ದೀಪನ ಪರಿಸ್ಥಿತಿ ಇತ್ತೆ ಇಜ್ಜಿ. ಅಂಚ ಅದಪ್ಪು ಏನು ಬೇತೆ ಬೇತೆ ವ್ಯವಸ್ಥೆ ಮಲ್ತದು ಭದ್ರತೆಗೆ ಬೋಡದು ಬೇತೆ ಬೇತೆ ಕಡೆ ದೀಪಿರ. ಆಂಡ ಈ ವಸ್ತುಲೇನು ಆ ಕಾರಣಗುಲ ನಮ್ಮ ಅಲ್ಪ ತಪ್ಪಾದ ದೀಪನಂಚಿನ ವ್ಯವಸ್ಥೆ ಎಂಕ್ ತೆರಿನ ಲೆಕ್ಕೋಡು ಇಜ್ಜಿ ಎಂದ ಎನ್ನ ಅಭಿಪ್ರಾಯ. ಈತು ಸೊತ್ತುಲೇನು ದೈವಳ್ಳ ಆರಾಧನೆ ಮಲ್ಪನ ಮನೆ ಮಂಚ ಮನೆ ಮಂಚ ದಿಯಣ ಅತ್ತನ ತೂಂಕರದ ಉಜ್ಜಲ್ಡ ದಿಯಂದಂಡ ಅತ್ತಂಡ ಕತ್ತೆರಿ ಮನೆಟ ದಿಯಂಡ ಮುಂಡಿಗೆಡ್ ದಿಯಂಡ ಓಪುರ ದೈವದ ಆರಾಧನೆ ಜಾಗಂಡ ದಿಯಂಡ ಹೆಚ್ಚುವರಿ ಅಮೂಲ್ಯವಾಯಿನಂಚೆತ್ತನ ಬೆಲೆ ಬಾಳು ಅತ್ತೊಂದಲ್ಲ ಅಮೂಲ್ಯ ಅಮೂಲ್ಯ ಬೆಲೆ ಕಟ್ರೆ ಬೆಲೆ ಕಟ್ರೆ ಅಂಚಂದು ಬೆಲೆ ಬಾಳು ನಂಚಿನ ಓಲ ಒಂಜಿ ಸೊತ್ತುಳಿತ್ತಂದಂಡ ಅವಿನ ಭದ್ರತೆಗೆ ದೀಪನಂಚಿತ್ತನ ವ್ಯವಸ್ಥೆ ಭದ್ರತಾ ಕೋಶದೊಟ್ಟಿಗೆ ದೀಪನ ವ್ಯವಸ್ಥೆಗೆ ಒಂಜಿ ಭಂಡಾರದ ಕೊಟ್ಟೆ ಭಂಡಾರದ ಕೊಟ್ಟೆ ಭಂಡಾರದ ಇಲ್ಲು ಅತೆ ಅಂಚ ಇಂಚಪೂರ ಒಂಜಿ ಪುದರಡು ಪ್ರತ್ಯೇಕ ಪ್ರತ್ಯೇಕವಾದ ಮಲ್ತದ ದೀತೇರು. ಅಂಡ ಹೆಚ್ಚಿನ ಕಡೆಟ್ಟು ಈರ್ ಪನ್ಲಕೈತೆ ಅವು ದಾದಾಂಡಲ ನಿಕ್ಕು ಮಲ್ತಿನ ವಸ್ತು ನಿನ್ನ ಮನೆ ಮಂಚಾವಡೆ ಉಪ್ಪೊಡ ಉದ್ದೇಶ ಇಟ್ಟು ಬಂಗಾರದ ಇತ್ತನಲ್ಲ ಮುಖಮೂರ್ತಿ ಅಂಕಲ್ ಅಲ್ಪ ಮಾತೈತೇನೆ ಪಬ್ಲಿಕ್ ಇಟ್ಟು ನಮ್ಮ ಪನ್ಬಿಡೋಣ ಆತನ ನಮ್ಮ ఆయన ಅವು ನಂಗೆ ಪೂ ಪೂಜನದನೇ ಪನ್ಪಿನ ಒಂಜಿ ಭಾವನೆ ಇಡು ಐನ್ ನಮ್ಮ ಭದ್ರತಾ ತಗೊಂಡು ದೀಪಿನ ಅಂಚತ್ತು ಅಲ್ಪ ದಿನ ದಿನ ಪುನಃ ದಿನಾಲ ಪೂ ಪೂಜನೆ ಮಲ್ಪುನ ಅಂಚಿನ ವ್ಯವಸ್ಥೆ ಮಲ್ಪುನ ಮಸ್ತ್ ಇಲ್ಲ ಇತ್ತೆಲ್ಲ ಉಂಡು ಇತ್ತೆಲ್ಲ ಉಂಡು ಉಂಡು ಉಂಡು. ಇತ್ತೆ ಬೇತೆ ಬೇತೆ ರೀತಿದ ಸೊತ್ತುಲು ಮೂಲ ಪ್ರಕ್ರಿಯೆದ ಸೊತ್ತುಲು ಇತ್ತಿನಂದಾಂಡ ದೈವೋಗಿ ಬೊಲ್ಲಿದ ಕರ್ಸಲೆ ಆದಿಪ್ಪು, ಬಂಗಾರದ ಕರ್ಸಲೆ ಆದಿಪ್ಪು, ಬಂಗಾರದ ಮುಗ ಆದಿಪ್ಪು, ಇಂಚಿತ್ತಿನ ಬೆಲೆ ಬಾಳು ನಂಚಿತ್ತಿನ ಸೊತ್ತುಲಿನ ದಾಯೇ ಕೊರ್ಪೇರು. ಅವು ಅಕಲ್ನ ಮನಸ್ಸುದ ಒಂಜಿ ಎಂಕಲ್ನ ದೈವ ಪೊರ್ಲಾವಡನ್ನು ದೈವಗೂ ನಮ್ಮ ಹೂವೋಡುಂದಲ್ಲ ಜೀರ್ ಪನ್ಲೆಕನ್ನೆ ತೋಟದ ಒಂದು ಪೂ ಅಡ್ಕದ ಪಾಲೆ ಇಂದು ಮಾತ ಇತ್ತಂಡ ಯಾರುಂಡು ಪನ್ಪಿನ ಮಾತ ದುಂಬುದಕ್ಕೆ ಮಲ್ತಿನ ಒಂಜಿ ಉದ್ದೇಶ ಅತ್ತಂದೆ ಇಂದು ಮಾತ ಎಂಕಲ್ನ ದೇವಲು ಪೊರ್ಲಾವಡು ಎಂಕಲೆಗ್ ದೈವಲು ಎಂಕಲೇನು ಎಡ್ಡೆ ಮಲ್ತಿನ ಎಂಕುಲು ಅಂಚಿನ ಐಕ್ ಬೋಡ ಇಲ್ಲಕ್ಕ ದೈವಲೇನು ಪೊರ್ಲು ಮಲ್ಪಣ ಉದ್ದೇಶೋಡು ಆಯನೆ ಐನು ಮಲ್ತೊತ್ತೇವ ಬೊಲ್ಲಿದ ಮುಗ ಅದುಪು ಬಂಗಾರದ ಮುಗ ಅದಾಕು ಬೊಲ್ಲಿದ ಕಡ್ಸಲ ಅದುಪು ದೈವ ಒಯ್ನ್ಲ ದೈವಗ ಬೋಡೊಂದಿಜ್ಜಿ ನಮಕ್ ಬೋಡದು ನಮ್ಮ ನಮ್ಮ ಒಂಜಿ ಮನಸ್ಸಿಗೆ ಬೋಡ ನೆಕ್ ಬೋಡದು ನಮ್ಮ ಪೂರ ಐನು ಮಲ್ತೊಂದು ಬೈದೇನೆ ಇತ್ತೆ. ಇತ್ತೆ ಕೆಲವೊಂಜಿ ಕಡೆ ಪನ್ಪೇರು ದೈವಳೆಗೊಂಜಿ ಸೊತ್ತುಲೇನು ಕೊರ್ಪುಡೊಂದಾಂಡ ದೈವ ಕೇಂಡದೇ ಕೊರ್ಪಿನಿಂದತ್ತು ನಮ್ಮ ದೈವ ಈರು ಬನ್ಲಕನೆ ಎಂಕಲ ದೈವ ಪೊರ್ಲು ತೋರಿಡು ದೈವ ಎಂಕ್ಲೆ ಕೊರ್ತೆ ಕೊರ್ತೆ ಎಂಕುಲ ದೈವವು ಕೊರಡು ಕೊರಡು ಪನ್ಪುನಂಚಿತ್ತನ ಭಯ ಭಕ್ತಿ ಭಕ್ತಿಡು ಅವೇನು ಪೊರ್ಲುಗು ಕೊರ್ಪಿನಂಚಿತ್ತನ ಬೇತೆ ಅಂದ್ ಬೊಕ್ಕ ಅವಲ್ಲ ಉಂಡತ ಎನ್ನವಲ ಹಿಡ್ದು ಜಾಸ್ತಿ ಅವಡವನ್ಪಿನಂಚಿತ್ತಿನ ಒಂಜಿ ಮರ್ಲಿಡು ಕೊರ್ಪಿನ ಬೇತೆ ಅವು ಬೇತೆ ಅವು ಬೇತೆ ಪೊರ್ಲುಡು ಬೇತೆ ಒಂಜಿ ಅವು ಒಂಜಿ ಬೇತೆ ಉಂಡ ಅವತ್ತಂದೆ ಕೆಲವೊಂಜಿ ಬೆಂದಿನೆತ್ತ ಭತ್ತ ಭತ್ತ ಬೆಂದಿನೆಕ್ಕ ಭತ್ತ ದೈವ ದಾದಾನ್ಲ ಬೇಲೆ ಮಲ್ಪೆ ಪುತ್ರ ಬಾಲ ಸಂತಾನಜ್ಜಿ ಬಂಟ ಎಂಕ್ ಪುತ್ರ ಬಾಲ ಸಂತಾನ ಒದಗಾದು ಕೊರಡು ನಿಕ್ ದಾದಾಂಡಲ ಎನ್ನ ಕೊರ್ಪೆ ಪನ್ನಗ ಅಪಗ ನಿಕ್ಕಿಯಾನು ತೊಟ್ಲ ಬಾಲೆ ತೊಟ್ಲ ಬಾಲೆ ಬೊಲ್ಲಿನ ತೊಟ್ಟಿಲು ಬಂಗಾರಿನ ಬಾಲೆ ಕೊರ್ಪೆ ಇಜ್ಜಿ ಏಪ ಎನ್ನ ಕೈನ ಒರ್ತು ಕೊರಿಯ ಕೊರಿಯಂಡ ನಿಕ್ ಕರ್ಸಲೆ ಕರ್ಸಲೆ ಒದಗಾವೆ ಅತೆ ಇಂಚ ಪೂರ ಒದಗಾದ ಒದಗಾಡ ಕೊರ್ಪೆ ಅಂತಂದ ಆನ ಇಷ್ಟ ಸಿದ್ಧಿ ಆರ್ತೇನ ಐಕ ಬೆಂದಿನತ್ತ ಬೆಂದಿನತ್ತ ದೈವ ಬೇಲೆ ಮಲ್ತಿನ ತೊಂಜಿ ಪಡಿ ಪಡಿ ಕೊರ್ಪುನ ಇಂಚ ಮೂಜಿ ನಮೂನೆಡು ನಂಗೆ ದೈವ ದೈವಗು ಸೊತ್ತುಲು ಬರ್ಪುನ ಸೊತ್ತುಲು ಬರ್ಪುನಂಚಿತ್ತನ ಕ್ರಮ ಉಂಡು. ದೈವಗು ನಮ್ಮ ಈ ಬೊಳ್ಳಿ ಬಂಗಾರ ಪಣವಪದ್ದೆ ಪೂರ ಮಲ್ಪ ಉಮೇಶ ರಾಯ್ಕಲೆ ಪೂರ ಮಲ್ತಿನಂದಂಡ ಭದ್ರತೆಲ ನಮ್ಮ ಮಲ್ಪ ಭದ್ರತೆಲ ಮಲ್ಪ ಆಂಡ ದೈವಳು ಕಾಪುಡಾಯಿ ನಮನ್ ನಮನ್ ನಮ ಸೊತ್ತುಲೆ ನೀಯೇ ಕಾಪುಲ ಅಂದ ಬಣ್ಣ ಅರ್ಥ ಇಜ್ಜಿ ಅರ್ಥ ನಮ ಕಾಪುಡು ಇಂಚಿತ್ತಿನ ಭಂಡಾರ ಪೂರ ಇತ್ತದು ಆ ದೈವದ ಭಂಡಾರ ಜಪ್ಪುನಂಚಿತ್ತಿನ ಪದ್ಧತಿ ಎಂಚ ದೈವದ ಭಂಡಾರ ಜಪ್ಪುನಂಚೆ ಪಸ್ತದೆ ದೈವ ಭಂಡಾರ ಜಪ್ಪು ಹಿಡ್ದುಂಬು ಪೂರ ನೀತಿ ನಿರ್ಮಲ ಅವಡು ಆ ವಸ್ತುಲು ಓ ಮಾತೊಂಡು ಐನು ಆಯ್ತ ಚಾಕರಿ ದಕ್ಕಲು ಬರ್ತದೆ ದಿನ ಕುದುಂಬ ಮಾತ ನೀತಿ ನಿರ್ಮಲ ಮಾತ ಆಯಿ ಬೊಕ್ಕ ದೈವ ಜಂಬಾರ ಜಪ್ಪುನಾನಿ ಕಾಂಡೆ ಆ ಗ್ರಾಮದ ದೇವರಿಗೆ ಜೋಡು ಅಣ್ಣಕಾಯ ತಂಡ ಜೋಡು ಫಲಾನ ದೀದು ಸಂದಾಯಿತ ಮಲ್ತದ ನಮ್ಮ ಬರೋಡು ಕೈಕಾಣಿಕೆ ಕೈಕಾಣಿಕೆ ದೀದು ಬರೋಡು ಅಡ್ಡೆ ಪೋದು ಬರೋಡು ಅಲ್ತ್ ಬೊಕ್ಕ ಮೂಲು ಶುದ್ಧದ ಹೋಮ ಅದು ಹೋಮ ಅವಡು ಚಾವಡಿ ಅದುಪ್ಪು ಸಾನೋಡು ಜಪ್ಪುನ ಬಂಡಾರದ ಕೊಟ್ಟಿಡು ಜಪ್ಪುನ ಒಲ್ಪಾಡು ಜಪ್ಪುನಲ್ಲ ಹೋಮ ಅವಡು ಹೋಮ ಆಯಿ ಬೊಕ್ಕ ಚಾಕರಿ ಮನ್ಯಾಗ ಎಣ್ಣೆ ಕೊರೋಡು ಎಣ್ಣೆ ಕೊರೋದಾಗ ಕೊಡಿ ಕೊರೋಡು ಹೊಸ ಕೊಡಿ ಹೊಸ ಕೊಡಿ ಕೊರೋಡು ಕೊಡಿ ಬಂಡ ದುತ್ತಾಯ್ತ ದುತ್ತಾಯ್ತ ಅಂದ್ ದುತ್ತಾಯ್ತ ಕೊರೋಡು ಐದು ಬಕ್ಕಗಳು ಮೀದು ಬರ್ಪೇರು ಮೀದು ಬತ್ತಿ ಬೊಕ್ಕ ಐದು ಬೊಕ್ಕ ಮುಲ್ಪ ಜಾಗ ಜಾಗದಕ್ಕೂ ಏರು ಮತ್ತು ಜಂಡ ಬಂಡಾರ ಜಪ್ಪುನಾಗ ಬಂಡಾರ ಜಪ್ಪುನ ತುಂಬ ಇರೇಗ ಕೋರಿ ಕುಂಟಪ್ಪುಂಡು ಕೆಲವು ಕಡೆ ಕೈಲು ಕಡಪರಪ್ಪುಂಡು ಮಲ್ಲ ಪಾಲದಾನಿತನ ಪಾಳೆ ಮೂರ್ತ ಪಾಲೆ ಮೂರ್ತ ಅಪ್ಪುಂಡು ಬೇತೆ ಬೇತೆ ಪದ್ಧತಿ ಬೇತೆ ಬೇತೆ ಊರುಗೊಂಜಿ ದುಂಬುದ ಪದ್ಧತಿ ಪದ್ಧತಿ ಪೂರ ಒಪ್ಪುಂಡು ಅವು ಪೂರ ಆಯಿ ಬೊಕ್ಕ ಮೂಲು ಮಕ್ಕಳ ಉಂತಾಯಿ ಬೊಕ್ಕ ಜಾಗ ಜಾಗದಕ್ಕಲ್ನ ಒಪ್ಪಿಗೆಯಿಂದ ಮಕ್ಕಳು ಮಾಣೆಚ್ಚಲ್ ಗುಂತುವೇರು ಬಂಡಾರದ ಹೆಚ್ಚಿ ಬಂಡಾರ ಜಪ್ಪುನಗ ಪ್ರತಿಮಾನ ಪ್ರತಿಮಾನ ಹೆಚ್ಚಿ ಜೋಗು ಜೋಗು ಪ್ರತಿಮಾನ ಹೆಚ್ಚಿ ಪ್ರತಿಮಾನ ಹೆಚ್ಚಿಲಿಗೆ ಒಂದು ಕೋಲು ಚೀಟಿಗೆ ಕೋಲು ಚೀಟಿಗೆ ಒಲ್ತು ಪೊತ್ತವಾಡು ಬಣ್ಣ ಮಂಚಾವಡ್ದು ಕಾಂತದ್ದು ನಮ್ಮ ಪೊತ್ತವಾಡು ಮಂಚೌಡು ದೀನ ದೀಪದ ದೀಪಲ ಅವೇ ತುಡರ್ಡು ಐರ್ದು ನೆಕ್ ಆ ನೆಕ್ ಪೊತ್ತವಡು ಪೊತ್ತವಡು ಅವು ಇತ್ತೆ ಕೆಲ ದೊಕ್ಕಲು ಪೊತ್ತವು ಜೇರು ಅವು ಕೆಲ ಪನೀರ್ಲ ಪನ್ಪುಜೇರು ಆನ್ ತಪ್ಪುಂದ ಗೊತ್ತಾ ಅಂತ ನಾನ ನಮ್ಮ ಅಲ್ಪ ಪನೋಡಾಪು ಐಕ್ ಕಾರಣ ಉಂಡು ದಯಪಂಡ ದಯಪಂಡ ದೈವ ಓಲುಪ್ಪುನು ಮನೆ ಮಂಚ ಮನೆ ಮಂಚವಡು ಆ ತುಡಾರಡ್ದು ಬತ್ತದು ಮೂಲು ಬತ್ತುಂಡ ಐಕೊಂಜಿ ಪವಿತ್ರತೆ ಬರ್ಪುಂಡು ಶಕ್ತಿ ಬರ್ಪುಂಡು ಅನ್ಪುಂಡು ನಮ್ಮ ನಂಬಿಕೆ ಪೂರ ನಮ್ಮ ಇಡೀ ಉಪ್ಪು ನಮ್ಮ ನಂಬಿಕೆ ಮಾತ್ರ ಅಪ್ಪುಂಡು ಅತ್ತು ನಮಕ್ ಯಾವ ಪನ್ಪುನ ಸರಿಯೇ ಉಂಡು ते ದೈವಗು ಮಣೆ ಮಂಚವಡು ನಮ್ಮ ಧೂಪ ಬೊಕ್ಕ ದೀಪ ದೀಪೊಡು ದೈವನು ಧೂಪ ಧೂಪೊಡು ದೈವನು ಧೂಪ ತೂದಾದ ಅವಳು ನಮ್ಮ ದೇತೊನ್ನು ಆ ಸೊತ್ತು ಕಂತಲ್ಲ ಆ ದೀಪ ಜೀಟಿಗೆಗೆ ಬತ್ತನ. ಜೀಟಿಗೆ ಬತ್ತನ್. ಜೀಟಿಗೆ ಬತ್ತ ಮೂಲ ಮತ್ತರ ಮಿಡದಿ ನಂಚಿತ್ತನ ನಂದಾ ದೀಪಕ್ಕೆ ಬತ್ತನ. ಬತ್ತನ್. ಬತ್ತನ. ಬತ್ತನ್. ಧೂಪನು ಗಣೇರ ಪೂಜೆ. ಪೂಜೆ. ಇತ್ತೆ ಧೂಪಲ ಆರತಿ ಆತನ. ಆತನ ಆತನ ಅವ ಆತನ. ಇತ್ತೆ ಐದು ಗೊರ್ಪನ ಕ್ರಮ ಉಂಡು. ಅಂದ್. ಅಂಡ ಒಂದು ಸರಿಯಾಯಿನ ಕ್ರಮ. ಅಂದ್. ಜೀಟಿಗೆಗೆ ಆ ದೀಪರ್ದೇ ಪೊತ್ತದು. ಪೊತ್ತದು. ಆ ಸುರು ಕೇನೋಡು. ಕೇನೋಡು. ಅನು ಕೇನೋಡು. ಜಾಗ ಜಾಗದಾಕಳ ಅನು ಕೇಂದು ಜೀಟಿಗೆ ಅನು ಕೇಂದು ಬೊಕ್ಕ ಚಾಕ್ರದಾಯ ಅಲ್ಪಡ್ದು ಉಲಾಯಡ್ದು ದೀಪ ಹೊಡ್ದು ತುಡಾರ್ದು ಅರ್ಲಾದ್ ಇಂಬೆ ಕೋರೋಡು ಇಂಬೆ ಐಕ್ ಜೀಟಿಗೆ ಅರ್ಲಾಯಿ ಬೊಕ್ಕ ಒಂದು ಪೂವಾರಿ ಪತ್ತದು ಐಕ್ ಪರ ಪನ್ಪುನ ಪಣ್ಣೊಂದು ಪ್ರತಿಮಾನ ಹಚ್ಚಿ ಉಂತುವೇರು. ಉಂತುದಾದ್ ಪೂರ ಜಾಗ ಜಾಗದ ವಿವರಣೆ ಪೂರ ಆಯಿ ಬೊಕ್ಕ ಐದು ಬೊಕ್ಕ ದಾಲ ಇತ್ತನ ಕೇಂಡದು ಅಣು ಕೊರ್ಪುನ ಕ್ರಮ ಉಂಡು. ಪಲ್ಲೆಂಕದಾಯಗ ಅಣು ಕೊರೋಡು, ಪೆಟ್ಟಿಗೆದಾಯಗ ಅಣು ಕೊರೋಡು, ಮೊಕ್ಲೆ ಪೂರ ಅಣು ಕೊರ್ದು ಬೊಕ್ಕ ಭಂಡಾರ ಜಪ್ಪುಂಡು ಜಪ್ಪುಂಡು.